ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರು ಮಾತೆರ್ಲ? ಮಾತೆರ್ಲ ಸೌಖ್ಯತೆ. ಮೇರೊಂಜಿ ಇಂದೆ ಅಟಿಲ್ದ ಕೋನೆಡ್ ದಾದನ ತಿರ್ಗ ಉಲ್ಲೇರು. ಸೊ ಇನಿ ಒಂಜಿ ನಮ್ಮ ಸ್ಪೆಷಲ್ ಪಂಡ ಸ್ಪೆಷಲ್ ರೆಸಿಪಿ ದೊಟ್ಟಿಗೆ ಬೈದಾವೆ. ಆಲ್ಮೋಸ್ಟ್ ಒಂದು ಮಾತೆರೆಗ್ಲ ಇಷ್ಟ ಉಂಡು. ಸೊ ಅಂಚಾದ್ ದಾದೆ ಪಂಡ ಗೆಸ್ಟ್ ಮನ್ಪ್ಲಿಗೆ ಪೊಕ್ಕಳೆ ದಾಲ ಪನದೆ ಗೆಸ್ಟ್ ಮನ್ಪ್ಲಿಗೆ ಪಂಡ ದಾದೆ ನಿರತೆ. ಸೊ ಮಾತೆರ್ಲ ಎಂಚೊಲ್ಲರು? ಸೌಖ್ಯತ? ನಮ್ಮಲ ಸೌಖ್ಯ. ಅಂದೆ ಮುಲ್ಪ ತೂಲೆ, ದಾದೆಂದು ಗೊತ್ತಾಂಡೆ? ಏತು ಮೊಲ್ಲ ಉಂಡು ತೂಲೆಗೆ. ತೇಡೆ ತೇಡೆ, ಇನಿ ತೇಡೆ ಪುಳಿ ಮುಂಚಿ ಮಲ್ಪುಗಂದು ನೆಟ್ಟೆ. ವಾ, ಈ ಬಾಜನ ಅಂತ ನಿಂತ ನೀ ನೆಟ್ಟೆ ತೇಡೆ ಉಂಡು. ಸೊ ತೇಡೆ ಪುಳಿ ಮುಂಚಿ ಮಲ್ಪುಗ ಪಂದು. ಎನ್ನ ಮಮ್ಮಿಗೆ ಫೇವ್ರೇಟ್ ಅವೆ ತೇಡೆ. ಫೇವ್ರೇಟ್ ಪಂಡ ಮಸ್ತ್ ಇಷ್ಟ ತೇರೆಗ್ ತೇಡೆ. ಫೇವ್ರೇಟ್ ಉಂಡು, ಫೇವ್ರೇಟ್ ಅತ್ತು ವರ್ಷ ಕೊಡ ತಿನ್ಕೊಂಡು. ಫೇವ್ರೇಟ್ ಪಂಡ ಫೇವ್ರೇಟ್ ಅತ್ತಿಗೆ ತೇಡೆ ವರ್ಷ ಗೊರ ತಿನ್ಪುನಿಗೆ. ಬಟ್ ಎಲ್ಲಿ ಒಪ್ಪನಾಗ ಮೇರೆ ತೇಡೆನೆ ಜಾಸ್ತಿ ತಿನ್ನೊಂದಿತ್ತಿನಿಗೆ. ತೇಡೆ ಬತ್ತಾರೆ ಬಂದಿತ್ತೆ, ತೇಡೆ ಬತ್ತಾರೆ ಬಂದು. ಎಲ್ಲಿ ಒಪ್ಪನಾಗ ಮೇರೆ ತೇಡೆನೆ ಜಾಸ್ತಿ ತಿನ್ನೊಂತಿನಿಗೆ. ಮೇರ್ನ ಪೊಪ್ಪ ತೇಡೆನೆ ಒಂದಿತ್ತಿನಿಗೆ. ಎಲ್ಲಿ ಸ್ಟೋರಿ ಪುರ ಅಂತೀರ ಅವೇನೆ ಪರ್ನಾವೆ. ಮೇರೆ ನಮ್ಮ ಮೇರೆ ನೆಟ್ಟಿತ್ತೀನಿ ದಕ್ಕೆಡು ಬಂದಾರಡು ಅದೇ ಅಂಚ ಮೇರು ತೇಡೆನೆ ತಿನ್ನೊಂದಿತ್ತಿನಿಗೆ. ಮೇರು ಪನ್ಪೇರು ಒಂದು ಪೂರ ಎಂಚಿನ ತೇಡೆ, ಯಾನ್ ತಿಂತಿನ ತೇಡೆ ತೂತನ ಹೇಳುದು. ಮೊಳ ಮೊಳ ತೇಡೆ ಪೂರ ತಿಂತೇರಿಗೆ ಮೇರು. ಸೊ ಅಂಚ ಅದನ್ನೇ ತೆತ್ತಿ ಬರ್ಪುಂಡತೆ, ಎಲ್ಲೋ ಕಲರ್ದ ರೌಂಡ್ ರೌಂಡ್ ಅಂಚ. ಇನಿ ಎನ್ನ ಮಮ್ಮಿಗೆ ಇಷ್ಟ ಪಂದು ಯಾನ್ ತೇಡೆ ಪತ್ತೊಂದು ಬೈದೆ. ಕೋಡೆ ಬನ್ನಾಗ ಪತ್ತೊಂಬತ್ತೀನಿ. ಅಂಚ ಈ ತೇಡದ ಪುಳಿ ಮುಂಚಿ ಮಲ್ಪುನ. ಅಂಚನೆ ಈ ಮೇಟ್ ಅಮ್ಮ ದಾದನ ಮಲ್ತೊಂದುಲ್ಲೇರು ನಮಕ್ ತಿಂಡ್ರೆಗ್. ಸೊ ಇತ್ತೆ ಇಂದು ತೇಡೆ ಕಟ್ ಮಂತೆ ತೊಂಗ. ಅಂಚ ಅದು ನಮ್ಮನ ಮಲ್ಲಿಕಕ್ಕ ಪೂರ ಕತ್ತಿ ಸುತ್ತ ಪೂರ ಪತ್ತೊಂದು ರೆಡಿ ಉಲ್ಲೇರು. ದಾದೇಕ್? ತೇಡೆ ಕಟ್ ಮಲ್ಪರೆ. ಸೊ ಓಕೆ, ಬಲೆ ಸ್ಟಾರ್ಟ್ ಮಲ್ಪುಗ. ಮುಲ್ಪ ತೇಡೆ ಮಲ್ಪರ ಕುಲ್ದೇರು. ನೇನು ಮಾತ್ರ ಕ್ಲೀನ್ ಮಲ್ಪೊಡತಿ. ಆ ಕ್ಲೀನ್ ಮಲ್ಪೊಡು ಅಂತ ಪುರಾಲುಂದು ಕಜಿಪು ಆಣ ಮಲ್ಪುಲಕ ಮಲ್ತಂಡ ಪುರಾಲ್ ಬರ್ಪುಜಿ ಅದೇ. ಯಾಕಿತ್ತೆ ಕತ್ ಕತ್ತೇರಿ ಯಾವ ಜಾನ್? ಮೀಸೆ ತುಲೆಗೆ ಮೀಸೆ. ಕತ್ತೇರಿ ಯಾವ ಜಾಂತೆ? ಕತಿಗ ನೋಡ. ಕತ್ತಿಡು ತೂಕ ಕತ್ತೇರಿ ರಾಪುನ ತುಪ್ಪೇನ. ಕತ್ತಿಡ ಮೇರೆಗ್ಲ ಸರಿ ಆಪುಜಿ ಅತೆ ಸಾಲು. ಸರಿ. ನೆತ್ತ ಬೆರಿತ ಅಂದು ಪುರಂಡತೆ ರೆಕ್ಕೆ ಅವು ಪೂರ ದೆಪ್ಪೊಡು ಚೋಕ್ ಮಂತದ್ದು. ಆಯ್ತಾ ಮುಸುಂಟು ತುಲೆಗೆ. ಕಲ್ಲು ಇಡ್ಬ ತುರ್ದು. ಬೊಕ ಐತ ಮಿತ್ತದ ಚೋಲಿಂಡತೆ ಅವೆನ್ ಕಲ್ಲುಡು ಪತ್ತದು ಉರ್ದೊಡು. ಶೋಕಿಂಚ ಪೆರೆಸೊಡು ಚೋಲಿನ. ಇಂಚ ಕಪ್ಪು ಕಪ್ಪು ಇತ್ತಿನ ತೇಡೆ ಬೊಲ್ದು ಬೊಲ್ದು ಪೊರ್ಲ ಅವಡು ಪೌಡರ್ ಬಾಡ್ಲಕ ಅವಡವು ಇತ್ತೆ. ನೇ ಮಂಡೇರ್ದು ಇಂಚ ಕಟ್ ಮನ್ಪುನ್ ತುಲೆ ತುಲೆ. ಇಂಚ ಒಂಜಿ ಕಲ್ಲಿಗೆ ಪತ್ತದು ಉಡ್ದೋಡು. ಶೋಕು ಪೋಡ್ನೆತ್ತ ಒಂದು ಪೂರ ಕಪ್ಪುದ ಪೂರ. ಕಲ್ಲಿಗೆ ಉಡ್ದುದ್ದೆ ತೊಂದಾಂಡು ಮಾತ್ರ ಜಾರುಂಡಾವೆ ಅತೆ, ಭಯಂಕರ ಜಾರುಂಡು. ಪೊರ್ಲು ಪೋಡು ಗೈಸ್. నేను ಕ್ಲೀನ್ ಮನ್ಪೆರ್ನೆ ಬಂಗ ಅತೆ ಆ ಕ್ಲೀನ್ ಔಟ್. ಎಡ್ಡೆ ಕ್ಲೀನ್ ಔಟ್. ಕ್ಲೀನ್ ಮನ್ಪೆರ್ನೆ ಬಂಗ ಒಂದಿ. ಉಡ್ದು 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 ಕಪ್ಪು ಕಪ್ಪು ಇತ್ತಿನ ತೇಡೆ. ಪೌಡರ್ ಬಾಡ್ಲಕ. ಪೌಡರ್ ಬಾಡ್ಲಕ ಬೊಲ್ದು ಬೊಲ್ದು ಹಣ್ಣು. ನೇ ಮಂಡೆ ಗೊಂಜಿ ಪೆಟ್ಟು ವಾಡಿಯರು ರಪ್ಪ ಬುರ್ಪುಣ ಪಗ. ಈ ತೆತ್ತಿ ಉಂಡು ಗೈಸ್, ನೆಟ್ ತೆತ್ತಿ ಉಂಡು. ಎಟ್ಟಿಜ್ಜಾಂದೆ. ನೆಟ್ಟಿಜ್ಜಾ ಪಕ್ಕ ಹೌದಾದೆ ಬೂರ್ನಿ. ಇತ್ತ ಉಲ ಹಿಡಿತಿನ ಪೂರ ಕರ್ಲು ಕಪಟ ಪೂರ ದೆಪ್ಪೊಡು. ಮಸ್ತ್ ಜನಕ್ಕೆ ಇಷ್ಟ ಆತಿಂದು ಮೀನು. ಹ್ಞೂ, ತೇಡೆ ಮಸ್ತ್ ಇಷ್ಟ. ಕೆಲವರು ಪುರಾಲ್ ಬಂದು ತಿನ್ಪುಜೆ. ಪುರಾಲ್ ಮಲ್ಪುಲಕ ಮಲ್ತನ ಪುರಾಲ್ ಬರ್ಪುಜತೆ ಅವು. ಸರಿ, ಸಾಮಾನು ಸರಿ ಪಾಡೋಡೈಕ್. ಖಾಲಿ ಮುಂಚಿಲ ಪುಲಿಲ ಅಂದುಲ ಪಾಡ್ದು ಮಲ್ತನ ಆಯ್ಚಿ. ಇಂದೆ ಮೀನು ಏತು ಶೋಕ್ ಕ್ಲೀನ್ ಅಂತಲೇ. ನಾನು ಕಟ್ ಮಂತ ನಾನತೆ. ನಾನೊಂದೇನು ನಾನೊಂದು ಎರಡು ಮೂರು ಸರ್ತಿ ಲುಂಬುದು ಕಟ್ ಮಂತ್ ನಾಂಡು ಅಂದೇ ರೆಡಿ ಆಂಡು ನಾನು ಕಟ್ ಕಟ್ ಮಂತದೆ ತೊಂಡ ಅಂಡು ಒಂದು ದಲ ಜಾರುಂಡು ಮುಟ್ನಾಗ ಪುಸ್ಕ ಜಾರುಂಡು. ನನ್ನ ಉಪ್ಪು ಬರ್ದಕ್ಕನ ಸರಿ ಹಾಕುದಿಯ. ಉಪ್ಪು ಪಾಡ್ದೆಕ್ನ ಸರಿ ಅಪ್ಪ. ನಾನು ನೀನು ಉಪ್ಪು ಮಂಜೋಲ್ ಪಾಡ್ರುಂಡ, ಉಪ್ಪು ಮಂಜೋಲ್ ಪೂರ ಪಾಡ್ದು ಕೂಡ ಪೊರ್ಲು ದೆಕ್ಕೆರುಂಡು. ನೀನು ಮುಜೇ ಮೀನು ಬೈದಿನಿ ಗೈಸ್, ಒಂದೊಂಜೆ ಮಲ್ಲ ಬಕರ ಅಡ್ಡೆಯಲ್ಲಿ ಇಲ್ಲ ಮುಜೇ ಮೀನು ಕೊಡ್ತೀನಿ ಪಿಟ್ಟಾಸಿ. ಗೈಸ್, ತೆತ್ತಿ ತೆತ್ತಿ ತಿಕ್ಕದನ್ ತುಲೆ ಮೇರೆಗೆ ಇವತ್ತು ತೆತ್ತಿ ತಿಕ್ಕದನಂದು ಎಲ್ಲಿ ನೆತ್ತಲ ಕೊಂಡತೆ. ಎಲ್ಲಿ ಕಿನ್ನಿದತಿ. ಕಿನ್ನಿ ತೆತ್ತಿ ಆ ಪಾಡ್ವೇರಾ ಎಡೆ ಅಪ್ಪನತೆವು. ಸೊ ತೆತ್ತಿ ತಿಕ್ಕಣು. ಲತ್ತ ತೆತ್ತಿ. ಲತ್ತ ತೆತ್ತಿ ಮನ ಮಲ್ಲ ತೆತ್ತಿ ತಿಕ್ಕೋಡು ಮಕ್ಕಳು ತುಂಬ ತೆತ್ತಿ ತಿನ್ನೊಂತೀನಿ. ಏಗುಲ್ ತೆತ್ತಿ ತೇಡೆ ಅವೇ ತಿನ್ನೊಂದಿತ್ತು, ಉಪ್ಪು ನೊಂದಿಜ್ಜ. ಅದೇ ಕಟ್ ಮಂತೊಂದು ಇರುತ್ತೆ ಮಂಡೆ. ಮಂಡೆ ವಾರಿತಿ ಕಟ್ ಮಂದ್ಕೊಂತಿಲ್ಲ ಇಲ್ಲಿ. ಜಾರುಂಡಲತೆ. ಲಾಗಿಡ್ಡು ಪೋಪೆ ಅಂದು ಜೀವೋಡು ಪ್ರಯತ್ನ ಲಾಗಿಡ್ತು. ಒಂದೇ ಮಂಡೆ ಇಂಚ ಕಟ್ ಮನ್ಪುನು, ಒಂದೇ ಶೋಕ್ ಕ್ಲೀನ್ ಆಂಡ್ ಮಂಡೆ. ಉಪ್ಪುಗು ಮೀನು ಪಾಡ್ನ ಆಂಡ್, ಮೀನು ಪಾಡ್ದು ಶೋಕು ಕ್ಲೀನ್ ಮನ್ಪರಿತ್ತೆ. ಎತ್ತು ಶೋಕ್ ಹೋಗ್ಬಿಡ್ತಲ್ಲ. ಹ್ಞೂ, ಫುಲ್ಲು ಕ್ಲೀನ್ ಆಪುಂಡು ಉಪ್ಪು ಪಾಡ್ದು ಮಂತನಂದು. ಬೊಲ್ದು ಬೊಲ್ದಾಂಡ ತೆತ್ತಿಗೆ ಸೋಕು ಬೊಲ್ದು ಬೊಲ್ದಾಂಡು. ತೆನೆಕ್ ಮಂಜಲ್ ಪಾಡ್ದು ಕ್ಲೀನ್ ಮನ್ಪರಂಡು, ಪೊರ್ಲು ತಿರ್ಗವಡು ಮಂಜಲ್ ದವಡೆ ಪಾಡ್ದು. ದಾಪಣ ಒಂದು ಪೂರಲತೆ ಐಕಿ ನಮ್ನೆ ಕ್ಲೀನ್ ಮನ್ಪುನು ಅತೆ. ತಿಂದ್ರ ಸೋಕಾಪುಂಡು ಗೈಸ್, ಕ್ಲೀನ್ ಮನ್ಪುನ ಇಂಚಾಪುಂಡಿ. ಎಂಕ್ಲೆ ಸುಲಭ ಆಪುಂಡು, ನಿಕ್ಲೆ ಮಲ್ಪಂದಿನಕ್ಲೆ ಬಂಗ. ನಿಕ್ಲೆ ಮಲ್ಪೆರ್ಲ ಮಲ್ಪಾಯರ್. ಯಾನ್ ತತ್ತದ್ಲ ಮನ್ಪಾಯ ತೂಲೆಗೆ ಐಟಿ ಏತದ ಎತ್ತುಂಡಲ ಉಂಡು. ಯಾನ್ ತತ್ತದ್ಲ ಅನ್ಪಾಯ, ಯಾನ್ ತಿನ್ಪುಲ್ಲೆಜಿ ಮನ್ಪುಲ್ಲೆಜಿ. ನಾನು ನೀರು ಪಾಡ್ದು ಸೋಪು ಲುಂಬುಣ ಅಂಡು, ನನ್ನ ಕಾಲು ನೀರು ಲುಂಬೆರುಂಡು ಅಂಡು, ಉಪ್ಪು ಡಾಂಡು ಮಂಜಲ್ ಡಾಂಡು. ಪುರಲು ಚೂರ್ಲ ಬರಂದಾವ. ಆ. ಪುರಲು ಚೂರ್ಲ ಬರಂದ. ಪುರಲ್ ಬರ್ಪು ಜಾತಿ, ಇಂಚ ದೆಕ್ಕನ ಪುರಲ್ ಬರ್ಪು ಜಾತಿ. ಪುರಲ್ ಆ ಖಾಲಿ ನೀರಿಡು ಪಿಚು ಪಿಚು ಮಲ್ತದ ದೆಕ್ಕದು ಉಲ್ಲ ಕೊನೊಂಡ. ಹಾಂ. ಪುರಲ್ ಬರ್ಪಿ. ನಾನು ಪನ್ಪುನ ಕೇಳಿದೆ, ತೇಡೆ ಪುರಲ್ ತೇಡೆ ಪುರಲ್ ತೇಡೆ ಪುರಲ್ ಪನ್. ಬಟ್ ಎಂಕ್ಲೆಲ್ಲ ಇತ್ತು ಸರ್ತಿ ಮಂದಿರ್ ಬನ್ ಪನ್ಪುಲಕ್ಕ ಪುರಲ್ ಬರ್ಪುಜ ತೇನಿ. ಎಂಕ್ ಅಂಚಿಂದ ಪುರಲ್ ಬರ್ಪುಜಿ, because ಯಾನ್ ತಿನ್ಪುಲ್ಲ ಇಜ್ಜಿ ಗೊತ್ತಾಣಿ. ಈ ಮೀನಿನ ಯಾನ್ ಈತನೇಟ ಟೇಸ್ಟ್ ಮಂದಿ, ಯಾನ್ ತಿನ್ಪುಲ್ಲ ಇಜ್ಜಿ. ಬಟ್ ಎಂಕ್ ಈತನೇಟ ಪುರಲ್ ದಾಲ ಪನ್ಪಿಲಕ್ಕ ಪುರಲ್ ಬೈಜಿ. ಮಾತಾ ಮೀನ್ಲ ಸ್ಮೆಲ್ ಉಂಡು ಆಂಡ ಅಂಚ ಮೀನಿನ ಸ್ಮೆಲ್ ಬರ್ಪು ಮನ್ಪುಲಕ್ಕ. ನಮ್ಮ ಮಂತಂಡ ಕ್ಲೀನ್ ಮಂತ್ ಮಲ್ತಂಡ ಓಯ್ ಮೀನು ಪುರಲ್ ಬರ್ಪುಜಿ. ಒಟ್ರಾಸಿ ಅರ್ಧಂಬರ್ಧ ಮಂತನ ಮಾತ್ರ ಪುರಲ್ ಬರ್ಪು. ನಾನೊಂದು ನೀರು ವಾಶ್ ಮಲ್ತೊಂದುಲ್ಲೇರು, ಓಕೆನಾ? ಫೈನಲ್ ಕ್ಲೀನ್ ಅದೇ. ಆಂಡ್ ಒಂದು ಕ್ಲೀನ್ ಅದಕ್ಕೆ ನಾನೊಂದೇನು ಮೀನಲ್ಲೇನು ಪೂರ ಕಟ್ ಮಂದೆ ತೊಂಡ ಅಂಡು ನೇತೊಡಿಗೆ ತೆತ್ತಿಲ ಉಂಡು, ತೆತ್ತಿ ಉಂಡ ನೇಲೊಂದುಂಡು ಅಲ್ಲ ನಿಮುಲ್ ತೆತ್ತಿ ಪುಣ್ಯ ಪುಡವಂದಿನ ಪುಣ್ಯ. ಈ ನಮ್ಮನೆ ದೆಕ್ಕಟಾಡು ಅವ ಎಂಚ ಉಂಡು ಗೊತ್ತುಂಡೆ, ಒಂಜಿ ನೀರಿಗೆ ಪಾಂಡೆ ಇಲ್ಲ ಬಾಲ್ ನೀರಿಗೆ ಪಾಂಡಾಗ ಮಲ್ಲ ಆಪುಣತೆ ಮಮ್ಮಿ. ಅಂಚೆಜ್ಜ. ಲತ್ತಿ ಅಂದು ಬುಲೆಂಡ ಗಟ್ಟಿ ಆಪು. ಅಂದ ತೆತ್ತಿ ಕೋರಿದ ತೆತ್ತಿಲ ಕೊಂಡವು, ಕೋರಿದ ತೆತ್ತಿ ಕಿನ್ನಿಡುಪ್ಪುಣ್. ಓಕೆ, ನನ್ನ ಕಟ್ ಮಂದೆ ತೊನ್ಗ ಗೈಸ್, ಓಕೆನಾ? ನನ್ನ ಎಂಚ ಕಜಿಪ್ ಮಲ್ಪುನು ತೂಕ. ಸ್ವಲ್ಪ ತೇಡೆ ಪುಳಿ ಮುಂಚೆ ಮನ್ಪಾರೆ ಇಂಗ್ರೀಡಿಯೆಂಟ್ಸ್ ಪೂರ ದೆತೊನೊಂದುಲ್ಲ. ನಾನೊಂದು 25 ಮುಂಚುಂಡು. 25 ತಾತು ಉದ್ದ ಮುಂಚಿ 25 ಹಿಡ್ದು ಮುಪ್ಪಲ ದೆತೊನೊಲಿ. ಇಂದೊಂಚೂರು ಖಾರ ಉಂಡು ಐಕ್ ಬೋಡಾದ್ ನೆಕ್ಕಿತ್ತೆ ಕುದ್ಯ ಮುಂಚಿಲ ಆ್ಯಡ್ ಮನ್ಪುಣತೆ ಈತ್. ಒಂಜಿ ಐನು ಆಜಿ ಕುದ್ದೆ ಮುಂಚಿ. ಒಂಜಿ ಐನ್ ಹಿಡ್ದು ಆಜೆ ತಾತು ಕುದ್ಯ ಮುಂಚಿ. ಉದ್ದ ಮುಂಚಿ ಬೊಕ್ಕ ಕುದ್ಯ ಮುಂಚಿ ದಾಯಪಂಡ ತೇಡೆಗ್ ಖಾರ ಕೊಡಕ್ಕೆ ನಾವಡತೆ ಐಕ್. ಬೊಕ್ಕ ಒಂಜಿ ಮುಷ್ಟಿದಾತ ಕೊತ್ತಂಬರಿ. ಒಂಜಿ ಮುಷ್ಟಿದಾತ್ ಕೊತ್ತಂಬರಿ ಪೂರ ಮಿಕ್ಸಿಗೆ ಪಾಡೊಂದುಲ್ಲ. ಕೊತ್ತಂಬರಿ ಮುಂಚಿ ಪೂರ ಮಿಕ್ಸಿಗೆ ಪಾಡೊಂದುಲ್ಲ. ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ ಮೆಂತೆ. ಒಂಜಿ 10 15 ದಾತ ಮೆಂತೆ. ಅರ್ಧ ಸ್ಪೂನ್ ದಾತ ಜೀರ್ದೀರಿ. ಜೀರ್ದೇರಿ ಒಂತೆ, ಒಂತೆ ದಾಸೇಮಿ, ಒಂಜಿ ಅರ್ಧ ಕಂಡದಾತ ನೀರುಳ್ಳಿ ಪಾಡೊಂದುಲ್ಲ. ಪತ್ತೆ ಸಳು ಬೆಳ್ಳುಳ್ಳಿ. ಪತ್ತೆ ಸಲ್ದಾತ ಬೆಳ್ಳುಳ್ಳಿ ಪಾಡೊಂದುಲ್ಲ ಗೈಸ್. ಪುಳಿ ಒಂಜಿ ಏತು ಪುಳಿ ಬೋಡ ಮಸ್ತ್ ಅತೆ ತೇಡೆಗ್ ಪುಳಿ. ಒಂಜಿ ಉಂಡೆದಾತ ಪುಳಿ. ಒಂಜಿ ಉಂಡೆದಾತ್ ಒಂಜಿ ಲಿಂಬೆ ಪುಳಿ ದಾತ ಮಲ್ಲ ಪುಳಿ ಪಾಡೊಂದುಲ್ಲ. ಒಂಜಿ ಎಲ್ಲಿಯ ಚಮಚಡ ಮಂಜಲ್ ಪಾಡೊಂದುಲ್ಲ. ಅಡರ ಚಮಚದಾತ ಮಂಜಲ್ ಪಾಡ್ಲೇವೆ. ಪತ್ತು ಎಡೆ ಮುಂಚಿ. ಪತ್ತೆ ತಾತ್ ಎಡೆ ಮುಂಚಿ. ಎಡೆ ಮುಂಚಿ ಬೋಡಿತ್ತನ ಪಾಡೊಲಿ, ಈ ಜಿನ ಸ್ಕಿಪ್ ಮಂತ್ಲಿ, ಓಕೆನಾ? ಈತೆ ಈತೇನ್ ಪಾಡ್ದು ಶೋಕ್ ಮಂತ್ ಗ್ರೈಂಡ್ ಮಂತ್ ಸಣ್ಣ. ತೇಡೆಗ್ ತಾರಾಯಿ ಪಾಡ್ರೆ ಇಜ್ಜಿ, ತೇಡೆ ಪುಳಿ ಮುಂಚಿ ಮನ್ಪುನು, ತಾರಾಯಿ ಪಾಡುಜೆರು. ಇದು ಪೂರ ಮಸ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದಾಣು. ಒಂತೆ ನೀರು ಪಾಡ್ದು ಇತ್ತೆ ಒಂದೇನು ಎಡ್ಡೆ ಪುಳಿ ಮುಂಚಿ ಕಡೆ ದಿಯೋಡು. ಬೆಗರ್ದು ಪೋಯೆರು ಮೇರು ಪಾಪ. ತೇಡೆ ಮೂಡ್ದೆ ಮೇರೆಗೆ ಬೆಗರ್ದು ಪೋಡು ಅದೇ. ಗೈಸ್, ಮುಲ್ಪ ನಮ್ಮ ಬಿಸಾಲೆದ ತೊಂದವೆ. ಬಿಸಾಲೆಡ್ ಮೀಂದ ಕಚ್ಪುರ ಮಂತ್ ನೋಡತೆ, ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಕಡೆ ದೀತಿನ ಮಸಾಲೆ ಉಂಡತೆ, ಅವೇನು ಬಿಸಾಲೆಗ್ ಪಾಡೊಂದುಲ್ಲೇರು. ಡೈರೆಕ್ಟ್ ಮಸಾಲೆನೆ ಪಾಡ್ನಾಂಡ್. ಮಸಾಲೆ ಒಂಚೂರು ಬೆಚ್ಚಾವಡು, ಪಜಿ ಸ್ಮೆಲ್ ಪೂರ ಪೋಡು ಮಸಾಲದ. ಬೇಕಿತ್ತೆ ರುಬ್ಬುದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ದೋತೊಂದೆ ರಡ್ಡು ಕಂಡೆದ. ಇತ್ತೆ ನೆಕ್ ಗುದ್ದುದು ದೀತಿನ ಶುಂಠಿ ಪಾಡೊಂದುಲ್ಲೇರು. ಒಂಜಿ ಮಲ್ಲ ಮಲ್ಲ ಶುಂಠಿ ತೊಂದೇರು. ಒಂಜಿ ಏತಿ ಶುಂಠಿ? ಎರಡು ತುಂಡು ದೋತೊಂದೆ. ರಡ್ಡ್ ತುಂಡು ಶುಂಠಿ ತೊಂದೇರು. ಇತ್ತೆ ಒಂಜಿ 5 ಹಿಡ್ದು ಆಜೆ ತಾತ ಕಾಯಿ ಮುಂಚಿ ಪಾಡೊಂದುಲ್ಲೇರು. ಕಾಯಿ ಮುಂಚಿ ಜಾಸ್ತಿ ಪೊಡಿತನ ಪಾಡೊಲಿ, ದಾಯೆಪಂಡ ಅವು ಕಾಯಿ ಮುಂಚಿ ಒಂಚೂರು ಎಡ್ಡೆ ಖಾರ ಉಂಡವೆ. ಐಕಾದ ಒಂಜಿ 5 ಕಾಯಿ ಮುಂಚಿ ತೊಂದ. ಇತ್ತೆ ಕಡೆ ದೀತಿನ ನೀರು ಪಾಡುವೆ. ಇತ್ತೆ ಮಿಕ್ಸಿಡ್ ಮಿಕ್ಸಿ ದೆಕ್ಕಿನ ನೀರು ಪಾಡೊಂದುಲ್ಲ. ನಮಕ್ ಏತ್ ತೆಲ್ಪು ಬೋಡ್ತುಲೆ ಆತ ತೆಲ್ಪು ದೀದ್ ನೀರು ಪಾಡ್ನಾಂಡತೆ. ಪಜ್ಜಿ ಸ್ಮೆಲ್ ಪೋಪಿನೆಟ ಅರೆಪು ಕೊದಿಪಾಣ ಅಂಡ್. ನೀಕೆ ಉಪ್ಪು ಪಾಡೊಂದುಲ್ಲ. ಉಪ್ಪು ಪಾಡೊಂದುಲ್ಲೆರ್ ಗೈಸ್. ನಮಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ನಾಂಡ್, ಏತ್ ಬೋಡಾತ್. ಕುದೀತೆ ನಾನೊಂದು ಕೊದಿದಾನಾಗ ದಪ್ಪ ಹಾಕೊಂಡು. ಈತ ತೆಲ್ಪು ದೀತೆ ನನ್ನ ಕೊದಿದು ಕೊದಿದಾನಾಗ ದಪ್ಪ ಹಾಪುಣದು. ಮೀನೆಲ್ಲ ಬೇಯರುಂಡು, ಎಡ್ಡೆ ಬೇಯರುಂಡು. ನಮಕ್ ಗಸಿ ಗಸಿ ಆವಡು, ತೆಲುಪುಲ ಬೊಡ್ಚಿ, ದಪ್ಪಲ ಬೊಡ್ಚಿ. ಮಸ್ತ್ ತೆಲ್ಪುಲ ಬೊಡ್ಚಿಗೆ, ಮಸ್ತ್ ದಪ್ಪಲ ಬೊಡ್ಚಿಗೆ, ಗಸಿ ಗಸಿ ಅವಳಿಗೆ. ಬೊಕ್ಕಲ ತೇಡೆ ಪುಳಿ ಮುಂಚುಂಡತೆ. ಇನಿಡ್ದು ಎಲ್ಲೆ ಗೆಡ್ಡೆ ಹಾಪಿನತೆ. ಎಲ್ಲೆ. ಎಲ್ಲೆ ಎಡ್ಡೆ ಒಯ್ಪೊಡೊಂದು, ಸೊ ಎಲ್ಲೆಗೆ ಟೇಸ್ಟ್ ಆಪುಂಡು. ಕೊದ್ದೆ ಅಡಿಗೆ. ಬಾಯಿ ಮುಚ್ಚಿದ ದೀಕ ಗೈಸ್. ಕೊದಿ ಬರಡು, ಬೊಕ್ಕ ಮೀನು ಪಾಡುಗ. ಓಕೆ. ಮೀನು ನಿಂಚ ಕಟ್ ಮಂತದೆ ತೊಂದರೆ ತೇಡೆ ಮೀನನ್ನು. ಇದೆ ಇದೆಲ್ಲ ಪೀಸ್ ಮಂತದು ಇಂಚದೆ ತೊಂದರೆ. ಬೊಕ್ಕ ಮಂಡೆಲ್ಲ ಕಟ್ ಮಂದಿರಂದೆ. ಮಂಡೆನ ಇಡೀ ಪಾಡ್ರೆ ಇಜ್ಜವು. ಮಂಡೆ ಕಟ್ ಮಂದೆ ತೊಂಡ್ರುಂಡು. ಮಂಡೆಲ್ಲ ಕಟ್ ಮಂದೆ ತೊಂದೇರು ತೆತ್ತಿದುಲಿಗೆ ಗೈಸ್. ಮುಲ್ಪ ಎಡ್ಡೆ ಅರೆಪು ಕೊದ್ದಿಂಡವೆ. ಏತ್ ದಪ್ಪ ಉಂಡು ತುಲೆ. ನಾನಲ್ಲ ದಪ್ಪ. ನನ್ನಲ್ಲ ಕೊದಿದಾನಾಗ ದಪ್ಪ ಆಪುಣುಂದು. ಅರೆಪು ಈತ ದಪ್ಪ ಅದು ಇಂಚ ಕೊದಿಯೊಂದು ಉಪ್ಪುನಾಗ ಒಂಜಿ ಅರೆಪು ಸ್ಮೆಲ್ ಪೋಪುಣತೆ. ಆತ ಪೊರ್ತಾನಾಗ ಒಂಚೂರು ಮೀನ್ ಪಾಡ್ಯಾರಣ ಅಂಡ್, ತೇಡೆ ಮೀನು ಪಾಡ್ನ ಅಂಡ್. ನಮ್ಮ ಜಾಸ್ತಿ ತಿರ್ಗಾರಲ್ಲಿ. ಮೀನ್ ಪಾಡ್ದು ಏಪಲ ನಮ್ಮ ಜಾಸ್ತಿ ತಿರ್ಗಾರ ಬಲ್ಲಿ. ನಿಕ್ಲೆ ಆಪುಂಡ ಆಮೆಕ್ಕಿ ಮೇಕ್ ಕೈ ಕುಂಟು ಪತ್ತೊಂದು ಇಂಚ ಇಂಚ ಮಲ್ತಂಡಲ ಆಪುಣತೆ. ತಿರ್ಗಾವು. ಬಿಸಲೇನು ತಿರ್ಗಾವಡು. ನಿತ್ತೆ ಒಂಚೂರು ಮೀನಿನ ಪೂರ ಒಂಚೂರು ಅರೇಪು ಒಂಚೂರು ಮಿತ್ ಮಿತ್ತ ಐತ ಪಾಡ್ಗ. ಮನೆ ತಿರ್ಗಾರವಲ್ಲಿ. ಬೇಯ್ತು ಬತ್ತಿ ಒಕ್ಕ ತಿರ್ಗಾರಲ್ಲಿ, ಖಾಲಿ ಕುಂಟು ಬತ್ತ ತಿರ್ಗಾವು. ಅಂಚ ಪೊಡಿ ಹಾಕುಜಿ ಮೀನು. ಒವ್ವೇ ಮೀನ್ ಲಾತೆ ಮೀನಿಗೆ ನಮ್ಮ ಜಾಸ್ತಿ ಕೈ ಪಾಡ್ನಾತ ಮೀನ್ ಪೊಡಿ ಆಪುನು. ಆಯ್ನಾತ ನಮ್ಮ ಬಿಸಲೇನು ಅತ್ತಂಡ ನಮ್ಮ ಬಾಜನ ಗುಂಡತೆ ಕೈ ಕುಂಟು ಪತ್ತು ಆಮಿಕ್ಕಿ ಮೇಕ್ ಇಂಚ ಒಂಚೂರು ಉನ್ಮಂತಾಂಡ ಮೀನ್ ಪೂರ ಒಂದು ಆಪುಣಪ್ಪ, ಪೊಡಿ ಆಪುಜಿ ಮೀನ್. ಮೀನಿನ ಪೂರ ಶೋಕ್ ಮಂತಾರೆ ಪುಡು ಮುರ್ಕದೀಕ. ಒಂದು ಇತ್ತೆ ಕೊದಿ ಬರಡು, ಒಂಜಿ 10 ನಿಮಿಷ ಶೋಕ್ ಬೇಯಡತೆ. ಒಂದೇ ಇಂಚ ಕೈಕುಂಟು ಒಂಜಿ ಪತ್ತದು ಶೋಕ್ ಇಂಚ ತಿರ್ಗಂಡ ಒವ್ವೆ ಮೀನ್ಲಾತೆ ದಾಲ ಆಪುಜಿ, ಪಂದುಜಿ, ಪೊಡಿ ಪೂರ ಆಪುಜಿ. ಅಂಚನೆ ಒಂಜಿ 10 ನಿಮಿಷ ಬೇಯಾಡು. 10 ನಿಮಿಷ ಬೇಯಾಡ. ಓಕೆ. ಓ, ಇಂದ ತೆತ್ತಿ ಪಾಡ್ದಿದ್ದಿ. ಆ ತೆತ್ತಿ ಇಂದೆ ಜಲ್ಲಿ ಪಾಡೊಂದುಲ್ಲೆ ತೆತ್ತಿ. ತೆತ್ತಿಲ ಒಂಜಿ ಸೈಜ್ ಪಾಡ್ದಿಕ್ಕ ಅವು ತಿಕ್ಕುವ. ಅವು ತಿಕ್ಕುಜಿ. ಮಲ ಮಲ ತೆತ್ತಿ ಅಣ್ಣ ತಿಕ್ಕುದು ಒಂದು ತಿಕ್ಕನ ಅಂದು ತೆತ್ತಿ. ಓಕೆ, ನಮನ ತೇಡೆ ಮೊಲಿ ಮುಂಚಿ ಆಲ್ಮೋಸ್ಟ್ ರೆಡಿ ಆತನ ಗೈಸ್. ನಾನು ಒಂಜಿ ಒಂಚೂರು ಕೊದಿ ಬತ್ತುಂಡ ಆಣೊಂದು 10 ನಿಮಿಷ ಬೇಯ್ತುಂಡ ಸೂಪರ್ ತೇಡೆ ಪುಳಿ ಮುಂಚಿ ರೆಡಿ ಆಪುಂಡು. ಮುಚ್ಚಿದೀಕ. ಓಕೆ. ಮಾತ್ರ ಗಡಿ ಗಡಿ ತೂವೊಂದು ಪೋಡು, ಅಡಿ ಬತ್ತುದಿಲ್ಲ. ಆ ಗಡಿ ಗಡಿ ಅಡಿ ಪತ್ತಂದಿಲ್ಲ ಕಕ್ ತೂವೊಂದು ಪೊಡತೆ. ಹ್ಮ್ ಹ್ಮ್. ತಿರ್ಗೊಂದು ಪೋಡು ಬಿಸಾಲಿಯಲ್ಲಿ. ಓಕೆ. ಹಾಂ. ಎಡ್ಡೆ ಕೊದಿ ಬೈದಂಡು. ಓರ ಮಿಕ್ಸ್ ಕೊರ್ಲೆ ಶೋಕುಡು ಅಂದೆ ಬೇಯ್ತುಂಡೆ. ಬೇಯ್ದಿಲ್ಲ, ಎಡ್ಡೆ ಬೇಯ್ತೀನಿ. ಒಂಜಿ ಪೀಸ್ ತೋಷ್ಪಾಲೆ ತುಕ. ಬಾರಿ ಶೋಕ ಆತುಂಡವೆ. ಇದು ಬೊಕ್ಕಲ ಎಲ್ಲೆಗೆ ಎಡ್ಡೆ ಟೇಸ್ಟ್ ಆಪುಂಡು ತೇಡೆ ಪುಳಿ ಮುಂಚಿ. ಅರೆ ಪೂರ ದಪ್ಪ ಆತಂದೆ. ಇದು ದಪ್ಪ ಅಂಡೆ ಅವು ನನ್ನ ಬಿಸಲು ಇಡತ್ತ ಮಣ್ಣದ ಬಿಸಿಲು ಬೊಕ್ಕಲ್ಲ ದಪ್ಪ ಹಾಕೊಂಡು. ಎಡ್ಡೆ ಬೇಯ್ದಿನಿ, ಮಂಡೆಲ್ಲ ಬೇಯ್ದಿನಲ್ಲ. ಯಾವ ಇದು ಬೇಯ್ತಾನೆ ಯಾವ. ಸೊ ಗೈಸ್, ನಮ್ಮನ ತೆತ್ತಿದುಲೆಗೆ ಇಲ್ಲ, ಗಟ್ಟಿ ಆತು. ಸೊ ಗೈಸ್, ನಮ್ಮನ ತೇಡೆ ಪುಳಿ ಮುಂಚಿ ರೆಡಿ ಆಂಡ್. ಒಂದು ಈತ ನಮ್ಮ ಕೈಲ್ ಪಾರ್ ತೋಷ್ಪೋ ನಿಕ್ಲೆ ತುಷ್ಪೋಡತೆ ಅಂಚಾದು. ಸೊ ನಮ್ಮನ ತೇಡೆ ಪುಳಿ ಮುಂಚಿ ರೆಡಿ ಆಂಡ್. ನನ್ನ ನಮ್ಮ ಟೇಸ್ಟ್ ಮಲ್ತು ಅರೆ ಪನ್ಪ. ಪೂರ ದಪ್ಪಲ ಆತಂದೆ. ಅರೆ ಪುಲ್ ಎಡ್ಡೆ ದಪ್ಪ ಆತಂಡ್. ನನ್ನಲ್ಲ ಬಿಸಿಲು ಎಡ್ಡೆ ದಪ್ಪ ಹಾಕೊಂಡು. ಓಕೆ, ನನ್ನ ನಮ್ಮ ಟೇಸ್ಟ್ ಮಲ್ತು ಪನ್ಪ ಗೈಸ್, ಎಂಚಾತನದು, ಓಕೆನಾ? ಯಾನ್ ಮಿತ್ತು ಒಂಜಿ ರಡ್ಡು ಕೊತ್ತಂಬರಿ ಒಗ್ಗರಣೆ ಸೊಪ್ಪು ಬಿರ್ಕೊಂಡಿಲ್ಲ. ಮಿತ್ತು ಒಂತೆ ಒಗ್ಗರಣೆ ತಪ್ಪ ಬಿರ್ಕೊಂದುಲ್ಲ ಇರೋದು ಗಾರ್ನಿಶ್ ಗಾವೆ. ಗಾರ್ನಿಶ್ ಆಗ್ತಂತೆ, ಸ್ಮೆಲ್ ಬರಂದಿಲ್ಲ. ಗಾರ್ನಿಶ್ ಗತ್ತಿಗೆ ಒಂಚೂರು ಸ್ಮೆಲ್ ಬರೋದಿಲ್ಲ ಕಾಗೆ. ಸೊ ಟ್ರೈ ಮನ್ಪ್ಲೆ ಗಾಯ್ಸ್, ಇಷ್ಟ ಆದಿತ್ತಂಡ, ಓಕೆನಾ?